ಕತ್ತೇರಿ ಸಾನೆದ 44 ವರ್ಷದ ಬದುಕದ ಪಯಣನು ಅನ್ವರಾಕ ಭಾರಿ ಬೊರಲು ಬಂದ್ಪೇರಿ ಬಲಿಕ್ ಏನಂದು ವರ್ಕ ಇರ್ನ ಈ ಕತ್ತೇರಿ ಸಾನೆದ ನೆಕ್ ಏತ್ ವರ್ಷ ಅಂಡ್ ಅನ್ವರಾಕ ಈ ಸಾನೆಗೆ ಒಂದು 14-15 ವರ್ಷ ಅಂಡು ಎನ್ನ 44 ವರ್ಷ ಸರ್ವಿಸ್ ಅಡಿ 7 ಗಾಡಿ ಪೋಂಡು ಓಲ್ಡ್ ಆಗಿ ಸುರು ಬನ್ನಾಗ ಸಾಯ್ಬೇರಿ ಮುಲ್ಪ ಇರೆಗೆ ತುಳುಪುರ ಭಾಷೆ ಗೊತ್ತಿತ್ತು ತುಳು ದಾಲ ಬರ್ಪುಜ್ಜಿ 44 ವರ್ಷ ಅಂಡತ್ತ ಪಂಡ ಇತ್ತಲ್ಲ ಈತ 44 ವರ್ಷ ಆಡದೆ ಕುಟ್ಲಾಡು ಒಳ್ಳೆ ಕನ್ನಡ ಸರಿ ಕಟ್ಟು ಪಾತ್ರೆಗೆ ಬರ್ಪುಜ್ಜಿ 99% ನಮ್ಮ ಕಾಂಟ್ಯಾಕ್ಟ್ ತುಳುದಕ್ಕಲ್ಲ ಅಯ್ಯ ಒಣ್ಣುಲ್ಲ ಅಕ್ಕಲೆ ಲಪ್ಪುನ ತುಳುಟೇನೆ ಪಾತೆರಿವೇರಿ ತುಳುವೇರು ಎಂಚೊಲ್ಲೇರು ಜನಕ್ಕೂ ಮುಲ್ತ ತುಳುವೇರಿ 8 ಜನಕ್ಕೂ ಮುಲ್ಪ ಪಂಡ ಯಾನಿ ನಿಜ ಪಂಡ ಕುಟ್ಲಾಡೆ ಒಲ್ಪ ಮಲ್ಪ ಗುಡ್ಡಡೆ ಹಳ್ಳಿಟ್ಟೆ ಸೈಟ್ ಮತ್ತೆ ಪೋಪೆ ಏರ್ನೆಲ್ಲ ಉಬ್ದ್ರ ಇಚ್ಚಿ ಮಾತೆಲ್ಲ ಮನಸ್ಸಾಕ್ಷಿ ಅದು ಮನುಷ್ಯದ ಅದು ಪಾತಿರುವೇರಿ ₹1 ಬೇಲೆ ಮಲ್ತೆ ನಾವು ಹೆಣ್ಮಣ ಜಾಸ್ತಿ ಕೊರ್ಪು ಅದು ಕಮ್ಮಿ ಕೊರ್ಪುಚ್ಚಿ ಬಿಂತಿನ ದೈಕೆ ಕಾಸು ಕೊರ್ಪೇರಿ ಒಲ್ಪ ನಮ್ಮ ಕುಟ್ಲಾಡೆ ಐಕಾದಿ ಇಡೀ ಸೌತ್ದ ಇಡೀ ನಾರ್ತ್ದ ಹಿಂದಿ ದಕ್ಕಲು ಮುಕ್ಕಲು ಪೂರ ಮುಲ್ಪಲ್ಲಾಗುನ ಪೊಣ್ಣುಲೆಲ್ಲ ಬಲೆ ಸಾಯ್ಬೇರಿ ಅಂಚ ಅಕಲಿ ಗೊತ್ತುಂಡು ಸಾಯ್ಬೇರಿ ಪಂಡು ಬಾರಿ ನೀರು ಬೋಡ ಚಾ ಬೋಡ ಮತ್ತೆ ದುಂಬು ಕಾಲ ಮಾತ ಏನ ಪೋಂದೊಪ್ಪನಾಗ ಜೋಕುಲು ಪಿರ ಬರ್ಪುನು ನಮ್ಮ ಇಲ್ಲಾಡ ಸಾನ ಪತ್ತನ ತೂಯಿಗೆ ನನ್ನ ಅಕ್ಕಲ್ಲ ಇಲ್ಲಾಡ ಸಾನ ಪತ್ತನ ಅವು ತೂಗೋಡು ಅಕ್ಕಲ್ಲ ಇಲ್ಲ ಅವು ತೂಗೋಡು ಪಿರನೇ ತಿರುಗೊಂದು ಪೇರಿ ಇತ್ತ ಜೋಕಲಿಗೆ ಅವದಾಲ ತೂಯರಾಗುತ್ತೆ ಇದು ಮೊಬೈಲ್ ನಮಸ್ಕಾರ ಸೊಲ್ಮೆತು ಒಂದು ಪುನಚಿತ್ರ ಮಾತೆರೆಗ್ಲ ಉಡಲು ದಿಂಜಿನ ಸೊಲ್ಮೆನ ಸಂದಾಯಿತ ಮಲ್ತೊಂದು ನಮ್ಮ ತುಳುನಾಡದ ಆಚಾರ ವಿಚಾರಲು ಒಂಜಾತ್ ನಮ್ಮ ತುಳು ವಿಚಾರದ ಬಗ್ಗೆ ಅತ್ತನಾಂಡ ನಮ್ಮ ತುಳುವೆ ದಾದನಲ್ಲ ಸಾಮಾನ್ಯ ವ್ಯಕ್ತಿಲ ಸಾಧನೆ ಮಲ್ತಿತ್ತನಾಂಡ ಆ ಸಾಧಕನ ಪರಿಚಯನು ಮಾತ ತುಳುವೆರೆಗ್ಲ ಪಟ್ಟು ನೋಡು ಪನ್ಮ ಚಿತ್ರ ಮಲ್ಲ ನಿಟ್ಟಡೆ ಸುರುಮದಿನ ಚಿತ್ರ ಎಲ್ಲಿಯ ಚಾನಲ್ ಅವು ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಭಾರಿ ಮಲ್ಲ ಮಟ್ಟಡು ಮಾತ ತುಳುವೆರಲ ಎಂಕ್ಲೆಗೆ ಪ್ರೋತ್ಸಾಹನ ಕೊರೊಂದಿಲ್ಲ ರೈಕೋಸ್ಕರ ಮಾತ ತುಳುವೆರೆಗ್ಲ ಸಾವಿರ ಸೊಲ್ಮೆನ ಸಂದಾಯಿತ ಮಂತಂದಿಲ್ಲ ಕುಡಾದ ಎಂಕ್ಲೆಗೆ ಕಮೆಂಟ್ಸ್ ಮಾತು ಬರೋದು ಪುಣ್ ನಿಕುಲು ಕನ್ನಡ ಭಾಷೆಡು ಪಾತಿರಲ್ಲ ಎಂಕ್ಲೆಗೆ ಅರ್ಥ ಆಗಿ ಬಂದು ಎಂಕಲ್ನ ತುಳುನಾಡದ ತುಳುವೇರ್ನ ಈ ಒಂದು ಸಾಧನೆ ಎಂಕುಲು ತುಳು ಭಾಷೆಡು ಪಂಡನೆ ಬಾರಿ ಪೊರ್ಲು ಬಂದು ಎಂಕುಲು ಎನ್ನುವ ಅಂಚಾದು ಅಕಲ್ಡ ಮಾತಾಡಲ್ಲ ಕೂಡ ಕ್ಷಮೆನ ನಟ್ಟೊಂದಿಲ್ಲ ಪಂಡ ಏರ್ ಮಾತ ಕನ್ನಡ ಪನ್ಲೆ ಬಂತಿರ್ತಲ್ಲ ಅಕಲ್ಡ ಕೂಡ ಎಂಕುಲು ಕ್ಷಮೆನ ನಟ್ಟೊಂದಿಲ್ಲ ಇನಿ ನಮ್ಮ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ಡೆ ಇನಿತ ಎಗ್ಗೆಡು ನಂಗೆ ತೋಜೊಂದುಂಡು ಸಾಯ್ಬೇರ ವರ ಸಾನೆ ಮನ್ಪುಗ ಓಕೆ ಸರಿ ಸಾಯ್ಬೇರ ಸೌಂಡ್ಗೆ ಏನಾಗ ನಂಗೆ ನಮ್ಮ ಮೆಮೊರೀಸ್ ಮಾತ ರೀಕಾಲ್ ಆಪುಂಡು ಪಂಡ ಚೈಲ್ಡ್ಹುಡ್ ಮೆಮೊರಿ ದಾದನ ತುಲೆ ಇಲ್ಲಾಗಿ ಒಂಜಿ ಕಚ್ಚೇರಿ ಸಾನಗಳು ಬಂದಾಗ ಆಯ್ತಾ ಖುಷಿಯೇ ಬೇತೆ ಯಾವನ ಆಯ್ತಾ ರಟ್ಟುನ ಚಿತ್ರ ಒಂಜಿ ತೂತ ಕಿಡಿ ಭಾರಿ ಶೋಕ್ ಹಾಕಲು ಇಲ್ಲಾಗಿ ಬರ್ಪೇರು ಬಂದಾಗನೆ ಆ್ಯಂಡ್ ಎಂಕಲ್ನಲ್ಲಿ ಭಾರಿ ಆಸೆ ಇತ್ತಂಡು ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ಡೆ ಕತ್ತೇರಿ ಸಾನದ ಬಗ್ಗೆ ಒಂದು ಯೂಟ್ಯೂಬ್ ವೀಡಿಯೋ ಮನ್ಪೊಡು ಬಂದು ಅಂಚಾದು ಭಾರಿ ಸಮಯದ ಬುಕ್ಕ ನಾಡ್ದು ಎಂಗ್ಲೆ ತಿಕ್ಕಿನ ಚಿತ್ರನ ವ್ಯಕ್ತಿಯವು ಅನುರಾಕರಿಗೆ ಸುರೂಕಾದ ನಮಸ್ಕಾರ ಎಂಕಲ್ಲ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ಗೆ ಮೋಕೆದ ಸ್ವಾಗತನ ಬೇಕೊಂದಿಲ್ಲ ರೀ ಅನುರಾಕ ಇಂದೇನಿತ್ತು ಎಂಗ್ಲೆ ತುಯರ ತಿಕ್ಕುನೇ ಬಾರಿ ಅಪೂರ್ವ ಈ ಸಿಟಿತ ಲೈಫ್ ಹತ್ರ ಆಧುನಿಕ ಕಾಲಘಟ್ಟ ಅನುರಾಕನ 8 ವರ್ಷದ ಎಕ್ಸ್ಪೀರಿಯನ್ಸ್ ಎಂಕಿ ಅವರಿಗೆ 44 ವರ್ಷದ ಎಕ್ಸ್ಪೀರಿಯನ್ಸ್ ಉಂಡು 1980 ಬೈದಿನ ಕುಟ್ಲಗಿ ಏನು ಆಪಾಗ ಎಂಕಿ ಒಂಜಿ 12 ವರ್ಷ ಉಪ್ಪು ಇತ್ತೆ 52 ವರ್ಷ ಪ್ರಾಯ ಉಂಡು 52 ಅದು 53 ಆವೊಂದುಂಡು ಯಾನೆ 12 ವರ್ಷ 13 ವರ್ಷ ಉಪ್ಪು ಆಪಾಗ ಯಾನು ಬನ್ನಾಕ ಈ ಕುಟ್ಲಡೆ ಬೀಡಿ ಕತ್ತಿರಿ ಸಾನ ಪತ್ತೇರೆ 30 ಪೈಸನೆ ಒಂಜಿ ಕತ್ತಿರಿ ಸಾನ ಪಂಡ 30 ಪೈಸೆ ಬೊಕ ಬಿಸಾತಿ ಮಾತ 20 ಪೈಸೆ 15 ಪೈಸೆ ಆಪಾಗ ರಡ್ಡು ಕಾಸು 3 ಕಾಸು ಮಾತ ಇತ್ತಿನ ಅವು ಗುರ್ತು ಪಣ್ಣೋಡುಂಡ ಆಪಾಗ ಲಾಲ್ ಬಾಗದ ಬೀಜ ಬೆಸ್ಟ್ ಅಂಡ್ ಆತಿಜ್ಜಿ ಅವು ಒಂಜಿ ಕಾವುದ ಲಕ್ಕ ಇತ್ತಿನಿ ಇಂಚ ಕಾಡುದ ಲಕ್ಕ ಒಂಜಿ ಕಾವುದ ಲಕ್ಕ ಇತ್ತಿನಿ ರೋಡ್ದ ಬದಿಗೆ ಒಂಜಿ ಗುಡ್ಡೆ ಅವಕ್ಕೆ ಒಂಜಿ ಗೋಡೆ ತೋಟದ ಬದಿದ ಗೋಡೆ ಅವು ಮಧ್ಯಾಹ್ನ ಆಪಾಗ ಏನು ಎಲ್ಲ ಬಾಲೆ ಅತ್ತ ತಿಕ್ಕನ ಕಾಸು ತಿನ್ಪುನ ಚಾಪರಪನ ತಿನ್ಪುನ ತಿಂದು ಆ ಕಟ್ಟದ ಅಲ್ಪ ಹೋದ ಒಂದ ಪೊರ್ತ ಕುಲ್ಲಿದು ಒಕ ಬೇಲೆಗೆ ಪೋಪೆ ಅವಾಗ ಎಂಕಿ ಒಂಜಿ ಪರಾಬಿ ಲತ್ತೊಂದು ಬತ್ತೀನಿ ಸಾನದ ಬೇಲೆ ಏನು ಕಲ್ತದ ಕೊರ್ಪೆ ಮೀರಿಗೆ ಲತ್ತೊಂದು ಬೋದೆ ಬಣ್ಣ ಏನು ಅಪ್ಪದ ಮುಟ್ಟ ಪಂಡು ಲತ್ತೊಂದು ಬತ್ತೀನಿ ಆ ಕಾಲಾಡು ಏನು ಆಯ್ ಪರಾಬಿ ಎಂಕಿ ಪಾಟ್ನ ಆರ್ಡ್ರ್ ಈರಿ ಬಿನ್ಪುನ ಕಾಸೋಡ ತಿಂದು ಒರಿದನ ₹5 ಡೈಲಿ ಕೊರುಡು
ವಾರಕ್ಕೆ 5 ರೂಪಾಯಿ 5 ರೂಪಾಯಿ ಕೊರ್ನ ಅವು ಬಚ್ಚ ಅವು ಜಮಾ ಮಾಡ್ತದ್ದು ವಾರಕ್ಕೆ 35 ರೂಪಾಯಿ ಇಂಟಿ ಇಲ್ಲಿಗೆ ಕಡಪ ಉಡ್ನಾರಿ ಅಪಾಗ 5 ರೂಪಾಯಿ ಭಾರಿ ಮಲ್ಲ ಕಾಸು ಆಪಾಗ 5 ರೂಪಾಯಿ ಭಾರಿ ಮಲ್ಲ ಕಾಸು ಆಪಾಗ ನಮ್ಮ ಇಡೀ ಸಾನದಕ್ಕಳು 40 ಸಾನದಕ್ಕಳು ಉಳ್ಳೇರಿ ಮಾತಾರ ಲೋಪನ BB ಅಲಾಬಿ ರೋಡ್ ಸೂಪರ್ ಹೋಟೆಲ್ ಪಂಡು ಒಂಜಿತ್ತಿನ ಕೇರಳ ನಾ ಸಾಯಬೇರು ಅಲ್ಪ ಓನಸ್ ಮಾತ ಉಣ್ಪುನ ಅಲ್ಪ ಓನಸ್ಸಿಗೆ 1 ರೂಪಾಯಿ ಓನಸ್ಸಿಗೆ ಇವನ್ ಕತ್ತರಿ ಸಾನದ ಒಂಜಿ ಫೀಲ್ಡ್ ದಾದೊಂಡು ತೋಲೆ ಇತ್ತೆಂಕ್ಲಿಗೆ ರೋಡ್ ಸೈಡ್ ಮತ್ತೆ ದುಮ್ಮದ ಕಾಲ ಮತ್ತೆ ಎಂಕಲ್ ಇಲ್ಲ ಬಾಕಿಗೆ ಬರೋಂದಿತ್ತೆ ವಾರ ಒಂಜಿ 2 ಸಲ 3 ಸಲ ಮಾತ ಅಣ್ಣ ಇತ್ತೆ ಬರ್ಪಿನೇ ಕಮ್ಮಿ ಆತನ ಅಣ್ಣ 44 ವರ್ಷದ ಇವನಿ ಪಯನಾಡು ಇವ್ರನ್ನ ಪರ್ಮನೆಂಟ್ ಪ್ಲೇಸ್ ಬಂದು ಉಲ್ಪ ಮಾತುಂಡು ನಮ್ಮ ಪರ್ಮನೆಂಟ್ ಪಂಡ ಏನು ಇತ್ತೆ ನಮ್ಮ ಮೈನ್ ದಿನ ಶನಿವಾರ ಪಡೀಲ್ ನಾಗೂರಿ ಜತ್ತದು ಅಲ್ಪೆ ಪೋದು ಅಲ್ಪಡ್ದು ಜಲ್ಲಿಗುಡ್ಡ ಪೋಂಡ ಪೂರ ಏನ ಪರ್ಮನೆಂಟ್ ಬೊಕ್ಕ ಬೇತಲೈನ ಇಜ್ಜಿ ಶನಿವಾರ ಅವೇ ಬೇಲ ಇತ್ತಿಂದ ಸರಿ ಇಜ್ಜಂಡ ಸರಿ ಕೊರಂಡ ಸರಿ ಕೊರ್ತಿಜ್ಜಂಡಲ್ಲ ಸರಿ ಪೋಪನ ಪರ್ಮಂಡ ಅಕ್ಕಲೆ ಗೊತ್ತು ನಿನ್ನೆ ನಮ್ಮ ಮಾಮೂಲು ಜನ ಬರು ಪಂಡು ಕೆಲ ಪೊಣ್ಣದಕ್ಕಲ್ಲ ಮತ್ತೆ ಬೇಲೆಗೆ ಬೀಡಿ ಬುಡ್ದು ಬೇಲೆಗೆ ಪೋಪನ ಉಂಡು ಬೇಲೆಗೆ ಪೋದು ಬತ್ತದ 500 ಬೀಡಿ ಕಟ್ಟು ಒಂಜಿ ಪೊದಾರ್ಗದ ಪಾಸ್ಬುಕ್ ಉಂಡತ್ತ ಇಜ್ಜಂಡ ಪಾಸ್ಬುಕ್ ಕ್ಯಾನ್ಸಲ್ ಅವು ಅಕ್ಕಲದಾದ ಇಲ್ಲಾಡ್ದ ಕಿಡಿಕೆದಲ್ಪ ದೀತು ಕಾಸಿಲ್ಲ ಕವರ್ದೊಲೆ ಪಾಡ್ದು ಕತ್ತಿರಿಲ್ಲ ಕವರ್ದಲ್ಲಿ ಪಾಡ್ದು ದೀತು ಪೋಪಿ ಏನು ಬರು ಬಂದು ಯಾನು ಬತ್ತ ಅಲ್ಪ ಪಾಡ್ದು ಪೋವು ಬಂದು ಯಾನು ದಾದ ಮಲ್ಪನ ಕವರಡ್ದ ಕತ್ತಿರಿದಪ್ಪನ ಸ್ನಾನ ಪಾಡ್ದು ಅವೇ ಕವರ್ಟ ಪಾಡ್ದು ಅಲ್ಪ ದೀತು ಪೋಪನ ಕೆಲ ಪೊಣ್ಣದಕ್ಕಳು ಮುಟ್ಟೆ ಇಲ್ಲಾಡು ಕೊಡ್ದು ಪೋಪೇರ ನಮ್ಮ ಸ್ನಾನದೇವರು ಬರ್ಪೇರತ್ತ 6ನ ಮುಟ್ಟೆನ ಕೊರ್ಲ ಬೊಕ್ಕ ಏರು ಬತ್ತನ ಕೊರ್ಪನ ಪಂಡ ಏನು ಸ್ನಾನ ಪಂಡ ಅಕ್ಕಲಿ ಕಣ್ಣು ಮುಚ್ಚು 1-2 ತಿಂಗಳು ತಾಗು ಬೇತದಕ್ಕಲು ಪಂಡ ಒಂಜಿಗೆ ಕಾಂಪಿಟೇಷನ್ ಅದು ಬರ್ಪೇರೆ 2 ಸ್ನಾನದಕ್ಕಲಿ ಆಯ್ ಎಡ್ಡ ಮಲ್ಪೂಜಿ ಒಂಜಿ ವ್ಯಕ್ತಿನ ಒಂಜಿ ಬೇಲೆ ನಂಗೆ ಪತ್ತಿಲ್ಲ ಅಂತ ಮಿತ್ತು ಬೊಲ್ದು ಮಲ್ತು ಪೋಪೇರಿ ಅಕ್ಕಲಿಗೆ ಎಲ್ಲೆಲ್ಲ ಕೊರುಡು ಪಂದಿಜ್ಜಿ ಖಂಡಿತ ಏನ್ ಬಂಡ ಎಣ್ಣೆ ಗಿರಾಕಿ ಎಲ್ಲೆಲ್ಲ ಕೊರುಡು ಏಪಲ್ಲ ಕೊರುಡು ಏಪ ಮೊಟ್ಟ ಜೀವಾಡಿ ಯಾನಿ ಸಾನದ ಬೇಲೆ ಮಲ್ತೊಂದಿಲ್ಲ ಆತು ಮೊಟ್ಟ ಈ ಅಕ್ಕ ಮೆಗ್ದಿದ್ದಕ್ಕಳು ಕೊರಡೆ ಅಕ್ಕ ಅಮ್ಮದಕ್ಕಳು ಅಕ್ಕಲು ಕೊರು ನಿಜ ಬಂಡ ಈ ಮ್ಯಾಂಗ್ಳೂರ್ದೋಲ ಈ ಬೀಡಿ ಕತ್ತಿರಿ ಸಾನ ಪತ್ತದು ಎನ್ನ ರಡ್ಡ ಆಣ್ ಜೋಕುಲಿಗೆ ಎಡ್ಡ ಕಲ್ತಾಡಿಯ ಪಂಡ ಎಂಗೆ ದ್ವಾಲ ಅಭ್ಯಾಸ ಇಜ್ಜಿ ಪರ್ಪನ ಬಿಡಿ ವೈಪುನ ಪಿಕ್ಚರ್ ತೂಪನ ಬೊಡ ಚಂದನ್ ಪಿಕ್ಚರ್ ಒಂದು ತೂ ಒಂದಿತ್ತೆ ಬುಡಿಯೇ ಪರ್ಪನ ಅಭ್ಯಾಸ ಎಲ್ಲ ಪಿರಾಡ್ಲೆಲ್ಲ ಇಜ್ಜಿ ಆ ಪರ್ಪನ ಜನಗಳನ್ನೊಟ್ಟಿಗೆ ಮುಟ್ಟಲ ಆ ಪೂಜ್ಯನಿ ಮತ್ತು ಕುಟ್ಲಾಡನೆ ದುಂಬಾಡ್ದು ಏನು 800 ರೂಮಟ ಏನು ಒರಿಯನೇ ಉಪ್ಪೆ ದುಂಬೆ ಬೆಂಗಾರಾಡ 20 ವರ್ಷ ಏನು ಒರಿಯನೇ ಇತ್ತೆ ಅದೇ ಏರಿಗೆಲ್ಲ ಜಾಯಿನ್ ಮಲ್ತಿದ್ಜ ಆಂಡ ಬತ್ತು ಕೂಡಿಯೇರಿ ಎನ್ನ ಬಾವೇರ್ಲು ಅಕ್ಲು ಸ್ವಂತ ಮೆಗ್ಗಿ ಆಂಡ ಅಲ್ಲ ಮುಟ್ಟ ಮಲ್ಪೂಜಿ ಪರ್ಪನ ಜನ ಪಂಡಿಂದನೇ ಮುಟ್ಟ ಮಲ್ಪೂಜಿ ತೂಲೆ ಅನ್ನೋರಕ ಒಂದು ಬೀಡಿ ಏಪ ಮುಟ್ಟ ಉಂಡು ತೂಲೆ ಅಡ್ಡೆ ಕತ್ತರಿ ಸಾನೆ ಆಡ ಮುಟ್ಟ ಕತ್ತಿರಿ ಸಾನೆ ಉಂಡು ಆಯ್ತದ ಬೊಕ್ಕಲ ಬೀಡಿ ಬಂದ ಅಂಡಲ್ಲ ಕುಟ್ಲ ಬೂಡೇರಿ ಇಜ್ಜೆ ಪಂಡ ಕುಟ್ಲಾಡೇನೆ ಏನು ಬೀಳ್ತಿದ್ದು 2 ಜೋಕ್ಲಿ ಕಲ್ತಾಡಿ ಒಂಜು ಮಗ ಎನ್ನ ಇಂಜಿನಿಯರ್ ಮಸ್ಕತಾಡು ಉಂಡು 1,20,000 ಮುಟ್ಟ ಸಂಬಳ ಉಂಡು ಬೊಕ್ಕ ಒಂಜು ಮಗ ಡಿಪ್ಲೊಮಾ ಕಲ್ತದ್ದು 25,000 ಸಂಬಳ ಉಂಡು ಆ ಊರದ ಕೈತಲ್ಲ ಒಂಜು ಶ್ರೀ ಸಿಟ್ಟಿ ಬಂದು ಮಲ್ಲ ಇಂಡಸ್ಟ್ರೀಸ್ ಉಂಡು ಚೈನಾದಕ್ಕಲ್ಲ ಆಯ್ತಾಡ ಬೇಲಿಗೆ ಪೋಪುನು ಪಂಡ ಈ ನಮ್ಮ ಅಕ್ಕಲ ನಮ್ಮ ಅಮ್ಮದಕ್ಕಲ್ಲಿ ಬೀಡಿ ಕತ್ತಿರಿದ್ದ ಬೇಲೆ ಕೊರ್ದು ಎಂಕಿ ಸಾನೆಗೆ ಅಕ್ಕಲಾಡ್ಗೆ ಎಡ್ಡ ಅದೇ ಬತ್ತಿ ನನಗೆ ಎಂಕಿ ಅದೇ 2 ಜೋಕಲಿಗೆ ಬಿನ್ತಾಡಿಯೇ ಮಗಳಿಗೆ ಇರುವ ಪೊಂದ ಬೆಂಗಾರ ಗುಡ್ದ ಮಲ್ತ ಕುರಿಯೇ ಏರ್ನ ಮಟ್ಟಲ್ಲಿ ಬಡ್ಡಿಗೆ ದೆತ್ತಿಜ್ಜಿ ಸಾಲೆಗೆ ದೆತ್ತಿಜ್ಜಿ ಒಂಜೊಂಜು ಏನೋ ಬೊಡೋದಿಲ್ಲ 5 ಕಾಸು ವೇಸ್ಟ್ ಮಲ್ಪುಜು ಒಂಜೊಂಜು ಕಾಸೆಲ್ಲ ಜಾಗ್ರತೆ ಮಲ್ತಿದ್ದು ಮಗಳಿಗೆಲ್ಲ ಮದ್ಮ ಅಂಡು ಒಂಜು ಮಗ ಮಸ್ಕತ್ತಾಡು ಒಂಜು ಮಗ ಊರಾಡನೆ 3 ಜನಕ್ಕೆಲ್ಲ ಮದ್ಮ ಅಂಡಿ ನಾನು ಅದ್ರಲ್ಲಿ ಟೆನ್ಷನ್ ಇಜ್ಜಿ ಆಂಡ ಎಲ್ಲ ಕುಟ್ಲ ಬಿಡ್ದು ಹೆಂಗೆ ಮನ್ಸ ಇವ್ರನ್ನ ಪ್ರಾಪರ್ ಅಲ್ಪ ಅನ್ನೋರಕ ಪ್ರಾಪರ್ ಇವ್ರು ಪುಟ್ಟಿದಿನ ಊರು ಪೂರ ಹೆಂಗೆ ಸ್ವಂತ ಪುಟ್ಟದನ್ನು ನಿಜ ಬಂಡ ಸ್ವಂತ ಪುಟ್ಟದಿನ ಊರಿಗೆ ಕೇರಳ ತಿರುವನಂತಪುರಂ ಅವು ಎಂಚ ಬಂಡ ಎನ್ನ ಅಮ್ಮೇರ್ಲ ಈ ಬೇಲೆ ದೇರೆ ಸಾನದ ಬೇಲೆ ದೇರೆ ಆಂಧ್ರ ದೇರಿ ಆ ಕಾಲಡೆ ಎನ್ನ ಅಮ್ಮೇರಿ ತಿರುವನಂತಪುರಂಗೆ ಸಾನದ ಬೇಲೆಗೆ ಬತ್ತಿನಿ ಆಪಾಗ ಎನ್ನ ಅಮ್ಮೇರಿಗೆ ಮದ್ಮಂದಲ್ಲ ಹತ್ತಿಜ್ಜಿ ಎಲ್ಲ ಪ್ರಾಯ ಅಲ್ಪ ಬತ್ತು ತಿರುವನಂತಪುರ ಒಡೆ ಮದ್ಮೆ ಉಂಡು ಪಂಡ ಎಂಕಲಿ ಮುಸ್ಲಿಂ ಆಡೆ ಅನಿಫಿ ತುರ್ಕೇರ್ಲು ಬನ್ಪಿ ಉರ್ದು ಬಾತ್ತೇರ್ನ ಎನ್ನ ಅಪ್ಪ ಅಲ್ತದ ತುರ್ಕೆ ಅಮ್ಮೇರೆ ಆಂಧ್ರದ ಬತ್ತಲು ತುರ್ಕೆ ಅಲ್ಪ ಮದ್ಮ ಅದು ಅಲ್ಪ ಪೂರ ಎಂಗಳು ಪುಟ್ಟಿದ್ದೀನಿ ಎಂಗಳು ಆಯ್ನ ಮೆಗ್ಗಿ ಬೆಲೆ ಒಂಜಿ ಅಕ್ಕ ಒಂಜಿ ಮೆಗ್ದಿ ఒక ఎంగులు పూర కలుతోందిత్తిని ఏన నాలుడే కేరళ కలుతోందిತ್ತೆ ತಿರುವನಂತಪುರಂ ಆಪಾಗ ಎನ್ನ ಅಮ್ಮೇರಿ ಅಲ್ಪ ಪೂರ ಬುಡ್ದು ಇಂಕ ಆಂಧ್ರಿಗೆ ಪೋವು ಅಲ್ಪ ಎನ್ನ ಜಾಗ ಮಾತ ಉಂಡು ಎನ್ನ ಅಪ್ಪ ಎಂಗ ಕೊಡ್ತಿನ ಜಾಗ ಮಾತ ಉಂಡು ಮುಲ್ಪ ಮಾತ ಒಂಜಿ ಸೆನ್ಸ್ ಜಾಗದ ಪೊಂಡ 10 ಲಕ್ಷ ಬೋಡು ಜೋಗುಲು ಮಾತ ಮಲ್ಲ ಅಂಡ ಬಾರಿ ಕಷ್ಟ ಉಂಡು ಮುಲ್ಪ ಬದುಕೇರೆ ಅಂಚ ಪಂಡ ಆಂಧ್ರಗೆಲ್ಲ ತುಂಡು ಪೋದು ಅಲ್ಪನೆ ಪೊಂಡ ಎಲ್ಲ ಜಾಗ ಮಾತ ಇತ್ತಿನಿ ಆಯ್ತಾಡ್ನೆ ಬೊಕ ಆಯ್ತಾಡ್ನೆ ಸಾನದ ಬೇಲೆ ಅದು ಮುಲ್ಪನೆ ಬತ್ತೇಯ
ಮುಲ್ಪನೆ ಅಂಚ ಆನ್ ಕೇರಳಾಡು ಪೋತಿಜ್ಜಿ ಸುರು ಬಂದಾಗ ಸಾಯ್ಬೇರಿ ಮುಲ್ಪ ಇರೆಗೆ ತುಳುಪುರ ಭಾಷೆ ಗೊತ್ತಿತ್ತು ತುಳು ದಾಲ ಬರ್ಪುಜ್ಜಿ ತೆಲುಗು ಒಂಚೂರು ಬರು ಹಿಂದಿ ಎಡ್ಡೆ ಪಾತೇರುವೆ ನಮ್ಮ ತುಳು ಕಲ್ತಾರೆ 44 ವರ್ಷ ಅಂಡತ್ತ ಪಂಡ ಇತ್ತಲ್ಲ ಈತ 44 ವರ್ಷ ಆಡದು ಕುಟ್ಲಾಡು ಒಳ್ಳೆ ಕನ್ನಡ ಸರಿಗಟ್ಟು ಪಾತೆರೆಂಗೆ ಬರ್ಪುಜ್ಜಿ ಪಂಡ 99% ನಮ್ಮ ಕಾಂಟ್ಯಾಕ್ಟ್ ತುಳುದಕ್ಕಲೆ ಒನ್ನುಲ್ಲ ಅಕ್ಕಲೆ ಲಪ್ಪುನ ತುಳುಟನೇ ಪಾತೆರುವೇರಿ ತುಳುಟನೇ ಪಣ್ಪೇರಿ ತುಳುಟನೇ ಕತ್ತಿರಿ ಕೊರ್ಪಿ ಏರನ್ನ ಕನ್ನಡದ ಪಾತೆರದ ಕನ್ನಡದ ಕತ್ತಿರಿ ಕೊರಂಡ ತೆಂಗಿಲಿ ಕನ್ನಡಲ್ಲ ಕಲ್ಪೇರಿ ಅವು ಕನ್ನಡದಲ್ಲಿ ಏರ್ಲ ಮಲ್ವ ಬೀಡಿಗೆಟ್ಟು ಇಜ್ಜಿ ಪೂರ ನಮ್ಮ ತುಳುದ ಅಕ್ಕ ಅಮ್ಮದಕ್ಕಲೆ ಅಕ್ಕಲ್ಲಿ ತುಳುಟಿನ ಪಂದು ಕೊರಿಪೇರಿ ಅಂಚ ತುಳು ಪಾತೆರ್ನ ಎಡ್ಡ ಕಲ್ತೆ ಬೊಕ ನಮ್ಮ ಸಾಯ್ಬೇರ್ನ ಅವಲ್ಲ ಅಕ್ಕಲ್ ಎತ್ತಂಡಲ್ಲ ಅಕ್ಕಲ್ಲನೆ ಬಾಸೆಟ್ಟೆ ಎಂದಿರ್ಲೆ ಎತ್ತಿರ್ಲೆ ಕತ್ತಿರಿಗೆ ಅಂಚ ಇಂಚ ಮಾತ ನಿಂಗೆ ಗಡಿ ಗಡಿ ಬರ್ನು ಬಿಡು ಅವ ಅಪ್ಪ ಎಂಗ್ಲಿಗೆ ಕಲ್ಪೇರಿ ಅಂಡು ಬೊಕ ತುಳುದಕ್ಕಲ್ಲ ಎತ್ತಂಡ ಸಾಯ್ಬೇರೆ ಗಡಿ ಬತ್ತಂಡ ಮುಲ್ಪ ಗಡಿ ಗಡಿ ಒಂದು ಸೊರ ಕೊಡ್ದು ಪೋಡು ಅವ ಏನು ಇಲ್ಲಡು ಉಪ್ಪ ಏನು ಇಜ್ಜಂಡಲ್ಲ ಎನ್ನ ಮಗಳು ಅಂಚ ಮಾತ ಪಣ್ಪನ ಎಂಗ್ಲ ಅಲ್ಲಿ ಲ್ಯಾಂಗ್ವೇಜ್ ಕಲ್ಪೇರಿ ಅವು ಸ್ವಲ್ಪ ಕನ್ನಡದಲ್ಲಿ 2 ತಿಂಗಳಿಗೊಂದ್ಸಾರಿ 3 ತಿಂಗಳಿಗೊಂದ್ಸಾರಿ ಪೈನ ಒಂದು ಸರಿ ಟೈಮ್ ತಿಕ್ಕಂಡ ಅಕ್ಕಳ ಒಟ್ಟಿಗೆ ಪಾತೇರಿ ಆಪುಜ್ಜಿ ತುಲೆ ಅನುರಕ್ಕ ಈರು ಆಂಧ್ರ ತೂತಾರೆ ಅತನ ತಮಿಳ್ನಾಡು ತೂತಾರೆ ಬೇತೆ ಬೇತೆ ರಾಜ್ಯನ ತೂದುಪ್ಪರಿ ಅಂದೆ ಆಂಡ ತುಳುನಾಡು ಬೆನ್ಪುನ ಅಂಚಿತ್ತಿನ ಈ ಕಾಲಘಟ್ಟಡಿ ಇರು ತುಳುವೇರ್ನ ಬಗ್ಗೆ ರಡ್ಡು ಪಾತೇರ ತುಳುವೇರು ಎಂಚೊಲ್ಲೇರು ಜನಕ್ಕೂ ಮುಲ್ತ ತುಳುವೇರು ಎಡ್ಡು ಜನಕ್ಕೂ ಮುಲ್ಪ ಪಂಡ ಏನಿ ಮತ್ತೆ ನಿಜ ಪಂಡ ಈ ಕುಟ್ಲಾಡೆ ಒಲ್ಪ ಮಲ್ಪ ಗುಡ್ಡಡೆ ಹಳ್ಳಿಟ್ಟೆ ಸೈಟ್ ಮತ್ತು ಪೋಪೆ ಏರ್ನಲ್ಲ ಉಬ್ದ್ರ ಇಜ್ಜಿ ಏರ್ನಲ್ಲ ಉಬ್ದ್ರ ಇಜ್ಜಿ ಮಾತೆಲ್ಲ ಮನಸ್ಸಾಕ್ಷಿ ಅದು ಮನುಷ್ಯದ ಅದು ಪಾತಿರುವೇರಿ ₹1 ಬೇಲೆ ಮಲ್ತೆ ನಾವು ಹೆಣ್ಮಣ ಜಾಸ್ತಿ ಕೊರ್ಪೇರ ಅದು ಕಮ್ಮಿ ಕೊರ್ಪುಜ್ಜಿ ಬಿಂತಿನ ದೈಕೆ ಕಾಸು ಕೊರ್ಪೇರಿ ಒಲ್ಪ ನಮ್ಮ ಕುಟ್ಲಾಡೆ ಐಕಾದಿ ಇಡೀ ಸೌತದ ಇಡೀ ನೋರ್ತದ ಹಿಂದಿ ದಕ್ಕಲು ಮುಕ್ಕಲು ಪೂರ ಮುಲ್ಪಲ್ಲಾಗುನ ಒಲ್ಪ ನಮ್ಮ ಎಗ್ಗೂರು ಗುಡ್ಡೆ ಅಂಚು ಪೂರ ಪೋಪೇಯನು ಪೂರ ಕತ್ತಿ ಕೊರಿಪೇರಿ ಎಂಚನದ ಜನ ಇತ್ತಂಡಲ್ಲ ಕೊರಿಪೇರಿ ಕತ್ತಿ ಬಿಸಾತಿ ಕತ್ತಿರಿ ಆಂಜೋಲ ಅಲ್ಪ ಟೀಮ್ ಅದೆಲ್ಲ ಕುಲ್ಲು ದುಪ್ಪೇರಿ ಆಂಜೋಲೆ ಈತಿ ಬಿಸಾತಿ ಮಾತ ಕೊರಿಪೇರಿ ಇಂಚ ಬಲೆ ಸಾಯ್ಬೇರಿ ಇಂಚ ಬಲೆ ಬಂದು ಪೋಪುನ್ನು ಸಾನಪ ಎತ್ತು ₹10 15 ತಂದು ಅಂಚ ಅದು ಒಂಜು ಮನಸ್ಸಾಕ್ಷಿ ಉಂಡು ಮುಲ್ಪ ತುಳುನಾಡುಡೆ ಏರಿಕೆಲ್ಲ ಉಬ್ದ್ರ ಕೊರ್ಪಿನ ಇಜ್ಜಿ ಬಿನ್ನೇರೆ ಬಂತಿನದೆ ಬತ್ತಿನದೈಕೆ ಉಬ್ದ್ರ ಕೊರ್ಪಿನ ಅಂಚ ಮೀನು ಉಬ್ದ್ರ ಕೊರ ಎತ್ತಿನ ಕುಟ್ಲ ಬಿಡ್ದು ಪೋಪಿನೇ ಬೇತ ಊರು ನಾಡ್ದು ಉಪ್ಪೇಯನು 44 ವರ್ಷ ಉಂಡು ಏರಿಕೆಲ್ಲ ಉಬ್ದ್ರ ಕೊರ್ಪಿನ ಇಜ್ಜಿ ಅಂಚ ಇಲ್ಲಾಡ ಮಾತ ಸಾನ ಪತ್ತೇರೆ ಪೋಪೇರಿ ಪೊಣ್ಣುಲೆಲ್ಲ ಬಲೆ ಸಾಯ್ಬೇರಿ ಅಂಚ ಅಕಲಿ ಗೊತ್ತುಂಡು ಸಾಯ್ಬೇರಿ ಬಂದು ಬಾರಿ ನೀರು ಬೋಡ ಚಾ ಬೋಡ ಚಾ ಬರ್ಪೇರ ಸರ್ಬತ್ ಎತ್ತೋ ಇಲ್ಲಾಡ ಸರ್ಬತ್ತು ಕೊರ್ಪೇರಿ ಚಾ ಮಾಮೂಲಿ ಇಲ್ಲಿ ಪಂಡ ಎಂಕಿ ಏನೇ ಪಂಡೇನದ ಶನಿವಾರ ಬತ್ತಿಂದ ಅಲ್ಪ ಪಡಿಲಿ ನಾಗೋರಿ ಜಲ್ದಿ ಕೊಟ್ಟೆ ಐತವಾರ ಬತ್ತನ ಜೋಕಟ್ಟೆ ಸೋಮವಾರ ಬತ್ತಿಂದ ಒಂದು ಸೋಮವಾರ ಪೊಳೆಲಿ ಪೋಪೆ ಅಲ್ಪ ದೇವಸ್ಥಾನದ ಪೂಜಾರಿದ ಇಲ್ಲಿದ್ದ ಕಳ್ಬಿಡು ಏನ ಸಾನ ಬತ್ತನ ಭಾರಿ ಎಡ್ಡ ಜನಕ್ಕಳು ಅಲ್ಪಲ್ಲ ಪೂಜಾರಿ ಇಲ್ಲಾಡಚ್ಚೆ ನೀರು ಬೆಲ್ಲ ರೆಡ್ಡು ಗುರುಪೇರಿ ಅಲ್ಲ ಬಟ್ರ ದಕ್ಕಲು ಎಂದು ಗುರ್ತದ ಬಾರಿ ಬಟ್ರ ದಕ್ಕಲು ಉಳ್ಳೇರಿ ನೀರು ಗಂಡ ಸಾಯ್ಬೇರೆ ಬೆಲ್ಲ ತಿನ್ನಲೆ ಬೆಲ್ಲ ತಿಂದು ಆತ್ತು ಮರ್ಯಾದೆ ಕೊರ್ಪೇರಿ ಅಂಚೆ ಬೇತವರುಟ ಪೊಂಡ ಆತ್ತು ಅದು ಮರ್ಯಾದೆ ಕುರ್ಪ್ ಬಿನ್ಪನದ ಎಕ್ಸೆಪ್ಟ್ ಕುರ್ಪುಜ್ಜಿ ಖಂಡಿತ ಜನ ತೂಪೇರಿ ಇಂಚ ಹಾಯ್ ಕತಿರಿ ಸಾನ ಅದೇ ಆ ಜಾನಕ ಅಂಚ ಇಂಚ ತೂಪೇರಿ ಮುಲ್ಪ ಅಂಚ ಇಜ್ಜಿ ಕೊಡ್ಲಿ ಏರಿಗೆಲ್ಲ ಒಂಚು ಮರ್ಯಾದೆ ಕೊರ್ದು ತೂಪೇರಿ ಅಂಚ ಸೋಮವಾರ ಒಂದು ಸೋಮವಾರ ಪೊಳ್ಳಿಲಿ ಒಂದು ಸೋಮವಾರ ಓಂ ಮಂಜೂರು ಜತ್ತದು ಅಮೃತೇಶ್ವರನದ ದೇವಸ್ಥಾನ ನೋಡುತ್ತೆ ಕೆತ್ತಿಗಿಲಾಡ್ದು ಅಲ್ತು ಪೋದ ಉಲೈ ಬಟ್ಟು ಪೋದು ಪೆರಿಮಾಂಗಿ ಮುಟ್ಟ ಪೋಪೆ ಬೊಕ ಅಂಗಾರ ಬತ್ತಿಂದ ಕೈಕಂಬ ಕಾಟಿಬಳ್ಳೆ ಮಂಗಲಪೇಟೆ ಆ ಏರಿಯಾ ಬುಧವಾರ ಬತ್ತನ ಬೊಂದೇಲು ಪತಂಗಾಡಿ ಅಚ್ಚನಾಡಿ ಈ ಏರಿಯಾ ಗುರುವಾರ ಬತ್ತನ ಒರುವಷ್ಟೂರು ಚಿಲಿಮೆ ಗುಡ್ಡೆ ಒಂಜಿ 45 ಇಲ್ಲುಂಡು ಒಂಜಿ ಏರಿಯಾಡೆ ಆ 45 ಇಲ್ಲ ಎಂಕೆ ಕುರ್ಪನ ಬೊಕ್ಕ ಓ ಸಾನದೈ ಪೋಂಡಲ್ಲ ಕೊರ್ಪುಜ್ಜೆ ಪನ್ನ ಏನು ಪೋಂಡ ಚೋರ ಇಜ್ಜಿ ಚರ್ಚೆ ಇಜ್ಜಿ ಬೇತ ದೆಕ್ಕಲಿ ಸಾನ ಪಾಡ್ದು ಡಬಲ್ ಕಾಸು ಕೇಳುವೇರಿ ಇವಾಗ ಕೆಲ ದೆಕ್ಕಲಿಗೆ ಕಾಸು ಇಜ್ಜಂಡಲ್ಲ ಸಾನ ಪಾಡ್ದು ಪೋಪನ ಬೊಕ್ಕ ಕೊರ್ಪೇರಿ ಕಾಸು ಕೆಲ ದೆಕ್ಕಲಿಗೆ ಕತ್ತಿರ ಗತ್ತಿಯೊಪ್ಪು ಆ ಟೈಮ್ಡೆ ಕಾಸು ಉಪ್ಪು ಕೊರ್ದು ಪೋಪನ ಬೊಕ್ಕ ಕೊರ್ಪೇರಿ ಪಂಡ ಸುಮಾರು ವರ್ಷದ ಗುರ್ತು ಅಲ್ತರ್ದು ಕಾಪಿ ಕಾಡು ಬತ್ತೆ ಕಾಪಿ ಕಾಡ್ದು ಕುಂಚೆಡಿ ಬತ್ತು ಆಕಾಶ ಬಂದಾಗ ಬಯ್ಯಾವು ಸೇರಿಂದ ಪೋಪನ ಕಾಂಡೆ ಆಜಿ ಏಳಿಗೆ ಮಾತ ಪಿದಾಡುವೆ ಸಾವಿರ ಎಂಕುಲು ಪಾತಿರೊಂದು ಇತ್ತಿಂಗ್ಲೆ ಕತ್ತರಿ ಸಾಯನಕಲು ಬೈಕ್ನೆಲ್ಲ ಅಕ್ಕಲ್ಲಿ ಮುಲ್ತ ನಮ್ಮ ವಿಜಯವಾಡ ವಿಶಾಖಪಟ್ಟಣಂ ಸೈಡ್ದ ಸುಮಾರು ಜನಗಳು ಬತ್ತೊಂದುಂಡು ಅಕ್ಕಲ್ಲಿ ಒಲ್ಪ ಮಾತ ಸಾನ ಪತ್ತೇರಿ ಎಂಕ್ಲಿ ಸಮ ಮಲ್ತು ಕುರಿಯೇರಲ್ಪ ಕತ್ತಿರಿ ಸಾನ ಪತ್ತೇರಿ ಒಂಜಿ ಬೇಲೆಲ್ಲ ಸೇರಿ ಬರ್ಪುಜ್ಜಿ
ಸುಮಾರು ಇಲ್ಲಾಡೆ ಕಂಪ್ಲೇಂಟ್ ಬಂಡೇರಿ ಗ್ಯಾಸ್ ಸ್ಟವ್ ರಿಪೋರ್ ಮಿಕ್ಸಿ ರಿಪೋರ್ ಸೋಫಾ ಸೆಟ್ ಸ್ಟವ್ ರಿಪೋರ್ ಬೊಕ ಪ್ಯಾಂಟಿಗೆ ಜಿಬ್ಬು ಬ್ಯಾಗಿಗೆ ಜಿಬ್ಬು ಪಂಡು 10 ಕಲಸ ಪಂಡು ಬರ್ಪನದಾಗ ಒಂಜಿ ಕಲಸಲ ಬೇಲೆ ಗೊತ್ತುಪ್ಪುಚ್ಚಿ ಇತ ಮೆಕ್ಯಾನಿಕ್ ಗ್ಯಾರೇಜ್ದ ಆರೆ ಮೆಕ್ಯಾನಿಕ್ದನೇ ಮಲ್ಪೋಡು ಆಪಕ ಮಂಡಕ್ಕೆ ಪೋಪುನ್ನ ಪ್ರತಿ ಕಾರ್ಬನ್ ಡೈ ಆರು ಆ ಕಾರ್ಬನ್ದನೇ ಬೇಲೆ ಮಲ್ಪೋಡು ಆಪಕ ಮಂಡಟ್ಟ ಕುಳ್ಳು ಆ ಬೇಲೆ ಹಂಚಿ ಬಂದು 10 ಬೇತೆ 10 ಬೇಲೆ ಪಂಡು ಬತ್ತಿಂದ ಆಗಲೇ ಬೇಲೆ ಗೊತ್ತು ಸುಮಾರು ಇಲ್ಲಾಡ ಕೊಡ್ತೇರಿ ಒಂಜಿ ಬೈಕಿಡ ಬೈದಿನಿ ಏನು ಕೊರಿಯೆ ಈರಿ ಬರಂದಿನಿಗೆ ಲಗಡಿ ಮಲ್ತು ಪೋಂಡಿ ಕತ್ತಿರಿ ಅಂಜ ಬಂದು ಒಂಜಿ ಇಲ್ಲಾಡ ಮಿಕ್ಸಿ ಬತ್ತೊಂದು ಒಳ್ಳೆ ಒಂಜೆ ಒರಿಯ ಬತ್ತದು ಆ ಎಡ್ಡ ಇತ್ತೀನಿ ಮಿಕ್ಸಿ ಆರು ರಿಪೋರ್ ಮಲ್ತ ನೀರು ಕಾರು ಒಂದುಂಡು ಸಮ ಮಲ್ಪೇರ ಆವಾಪುಂಡು ಯಾನು 2-3 ವಾಷರ್ ಮಾತ ಪಾಡ್ದು ಕೊರಿಯೆ ಅಂಚ ಮಾತ ಕಂಪ್ಲೇಂಟ್ ಮಲ್ಪೇರಿ ಅಕ್ಕಲ್ ಅವೇ ಊರು ಬೋರ್ಡು ಪಂದಿಜ್ಜಿ ಅಕ್ಕಲಿ ಇನ್ನು ಈ ಊರು ಇತ್ತನ ಎಲ್ಲಂಜಿ ಬೊಕ್ಕ ಒಂಜಿ ಊರಿಗೆ ಹೋಗ್ತೀರಿ ಎಂಗಳಿಗೆ ತಿಕ್ಕಿಂಡಲ್ಲ 15 ದಿನ ಬೊಂಜಿಗೆ ಓಣಸ್ ಇಜ್ಜ ಅಂತ ಆದು ಪೊಂಡಲ್ಲ ಕುಟ್ಲ ಬುಡ್ದು ಬೊಕ್ಕ ಬೇತ ಊರಿಗೆ ಹೋಯ್ರಿ ಕುಟ್ಲನೆ ತುಂಬೊಂದೇ ಇಲ್ಲ ಪೋಪೇನೆ ಪೋಂದೊಲ್ಲೆ ಜೋಕುಲು ಪಂಡು ಪುನಃ ಪೋಪನ ಬಡಿಚಪ್ಪ ಈ ಇಲ್ಲಾಡ ಕುಲ್ಲೇ ಪಂಡು ಇಲ್ಲಾಡ ಕುಲ್ಲಿಂಡ ಉರುವಾವು ಪಂಡ ಹೆಂಗೆ ಕುಟ್ಲ ಪಂಡ ಆತಿ ಎಡ್ಡ ಇಷ್ಟ ಆಗ ಅದು ಕುಟ್ಲ ಬುಡ್ದು ಅಲ್ಪ ಕುಲ್ಲೇ ಇರಲ ಮನ್ಸಾಬುಜಿ ಪೋಂಡಲ್ಲ ಒಂಜಿ 10-20 ದಿನ ಕುಲ್ಲು ಬಡೋದಿಲ್ಲ ಪಂಡು ಪುಣ್ಯ ಪೋಪನ ಬಡಿಚೆ ಕುಲ್ಲೇ ಜೋಕುಲ್ಲು ಬೆಂತಂದುಳ್ಳೇರ ತಾಂಜಿ ಆಂಡ ಹೆಂಗೆ ಕುಲ್ಲೇರ ಮನ್ಸಾಪುಜ್ಜಿ ಕುಟ್ಲಾಡೋಂಥ ದೋಸ್ತಿಲ್ಲ ಒಳ್ಳೇರಿ ಸೀದಾ ಕುಟ್ಲಾಗೆ ಬತ್ತಿಂಡ ಒಂಜಿ ಬಾರಿ ಟೈಮ್ ಪಾಸ್ ಇಲ್ಲ ಒಂಜಿ ಖುಷಿ ಇಲ್ಲ ಪಂಡ ಆತು ಎಡ್ಡ ಸುಮಾರು 44 ವರ್ಷ ಆಡ್ದು ಇರಗಿತ್ತು ವರ್ಷ ಅಂಡು ಎಂಕಿತ್ತ 52 ಕರೆಯಿದ್ದೀನಿ 52 ಕರೆಯಿದ್ದೀನಿ 52 ಆಂಡು ನನ್ನ ತೂಕ 2-3 ವರ್ಷ ಬೇಲೆ ಮಲ್ಪುನ ಏಪ ಮುಟ್ಟ ತಾಕತ್ತುಂಡು ನಡ್ಪೇರೆ ಸಾನ ದೂಂಗೇರೆ ಆತು ಮುಟ್ಟ ನನ್ನ ಒಂಜಿ ಗಾಡಿ ದಪ್ಪೋಡು ಬಂದುಲ್ಲೆ ಎಲ್ಲ ಗಾಡಿ ದೆತ್ತದು ಬೈಕ್ ಒಂಜಿ ಪಿರಾಡೆ ತಿಕ್ಕಾಡ್ದು ನಡ್ಕೊಂಡು ಪಡ್ಚೆ ಪಂಡ ಗೆಂಟು ಬೇನೆ ಎಂಕಿ ಗೆಂಟು ಥರ ಇದ್ದು ನಮ್ಮ ಆಂಧ್ರ ಆಡೆ ಎಕ್ಸ್ರದನ್ನಾಕ ಅವು ಗೆಂಟು ಥರ ಇದನ್ನ ಪಂದು ಅಕ್ಲ ಮಾತ್ರ ಕುರಿಯೇರಿ ಆರಿಗೋರ್ನಾರು ಓರ್ ಜಾಯಿಂಟ್ ಪಂದು ಮಾತ್ರ ಜಾಯಿಂಟ್ ಇದನ್ನೇ ಪ್ರಾಬ್ಲಮ್ ಅಲ್ಪರ ಅವು ಏಪ್ ಕಂಟಿನ್ಯೂ ತಿನ್ನೋಡು ಪಂದು ಅಲ್ಪ ಒಂಜಿ ತಿಂಗಳು ಬತ್ತೆ ಬೊಕ್ಕ ಮುಲ್ಪ ಬತ್ತಕ್ಕೆ ಅಂದಾಕ ಓರ್ ಜಾಯಿಂಟ್ ಇಜ್ಜಿ ಖಾಲಿ ಲೂಪ್ ಜಾಯಿಂಟ್ ಓರಿ ಜಾಯಿಂಟ್ ಆಡ ಎಡ್ಡುಂಡು ಲೂಪ್ ಜಾಯಿಂಟ್ ಮುಲ್ತದೆ ಮೆಡಿಕಲ್ ಇಜ್ಜಂಡಲ್ಲ ಅಕ್ಲ ಟೈಮ್ ದೆತ್ತು ತರ್ಪಾರ್ದು ಕೊರ್ಪುನು ಒಂಜು ಮಾತ್ರ 19 rupees ಅವು 19 ರೂಪಾಯಿ ಡೈಲಿ ಕಂಟಿನ್ಯೂ ತಿನ್ನೋಡವು ತಿಂದಾಕ ಬಾರಿ ಸಕ್ಸಸ್ ಬೊಕ್ಕ ಕಾಲ್ಸಿ ವೈ D3 ಪಂದು ಬರ್ಪು ನಾವು ತಿಂಗಳು ಕೊಂಚ ಸಾರಿ ಅಂಚ ಮಾತ್ರ ತಿಂತು ಅಂತೆ ಪಂಡ ಎಂಕಿ ದಾಲ ದುರಭ್ಯಾಸ ಇಜ್ಜಾಂದನೆ ತಿನ್ಪನ ಮೆಡಿಸಿನ್ಸ್ ಸಕ್ಸಸ್ ಆಪುಂಡು ಡ್ರಿಂಕ್ಸ್ ದ ಮೀನ್ ಇತ್ತಿಂದ ಅಕ್ಕಳಿಗೆ ಮೆಡಿಸಿನ್ಸ್ ಸಕ್ಸಸ್ ಆಪುಜಿ ತಿನ್ಪನ ವೇಸ್ಟ್ ಖಂಡಿತ ಎಂಕುಲ್ಲ ಎಲ್ಲಿ ಪುನಾಗ ನೂರಕ ಇಲ್ಲಾಗ ಮಾತ ಕತ್ತೆರ ಸಂದಗಳು ಬಂದಾಗ ಬಾರಿ ಖುಷಿ ಇಂಚ ಕಾಯ್ಪತ್ತೇರಿ ಇಂತ ಈ ಕಾಲಡೆ ಏರ್ಲ ಬರ್ಪುಜ್ಜಿ ಏತು ತೂರಟ್ಟುಂಡಲ್ಲ ದುಂಬು ಒಂತೆ ಜಾಸ್ತಿ ಪ್ರಾಯ ಅಂದ್ರೆ ಬತ್ತು ಇಂತ ಕೈ ಬತ್ತು ಒಂದು ಕುಲ್ಲುನ್ನು ಇತ್ತ ಕೈ ಬತ್ತುಜಿ ಒಂಜಿ ಬಾಲ ಬತ್ತಿಂಡಲ್ಲ ಕೈ ಬತ್ತುಜಿ ಇಂಚನೆ ಅಕ್ಕಳಿಗೆ ಮೊಬೈಲ್ ಬುಡ್ದು ಸಾನದ ಎದುರಡ ಬಾರೆ ಮನಸ್ಸಾಪುಜಿ ದುಂಬು ಕಾಲ ಮಾತ ಏನು ಪೋಂದು ಉಪ್ಪನಾಗ ಜೋಕುಲು ಪಿರ ಬರ್ಪುನು ನಮ್ಮ ಇಲ್ಲಾಡ ಸಾನ ಪತ್ತನ ತೂಯಿಗೆ ನನ್ನ ಅಕ್ಕಲ್ಲ ಇಲ್ಲಾಡ ಸಾನ ಪತ್ತನ ಅವು ತೂವೋಡು ಅಕ್ಕಲ್ಲ ಇಲ್ಲಾಡ ಅವು ತೂವೋಡು ಪಿರನೇ ತಿರುಗೊಂದು ಪೇರಿ ಇತ್ತ ಜೋಕುಲಿಗೆ ಅವದಾಲ ತೂಯರಾಗುತ್ತೆ ಮೊಬೈಲ್ ತಗೊಂಡ ಟೈಮ್ ಪಾಸ್ ಅಂತ ಒಂದು ನಮ್ಮ ಈ ಸಾನದ ಬೇಲೆ ತೂದು ನಮ್ಮ ಅಂಬರ್ಕೆ ನಮ್ಮ ಅರವಿಂದ್ ಬೌಲರ್ ಉಂಡತ್ತ 6-4 ಒಂಜಿ ಡೈಜಿ ವರ್ಲ್ಡ್ ಪ್ರೋಗ್ರಾಮ್ ಏನೇ ಕೊಡ್ತೇನೆ ಸಾನೆ ಎಂಚ ಮಾತ ದೂಂಗೋಡು ಅವು ಮುಂಜಿರಟ್ಟು ಶೂಟಿಂಗ್ ಆತೇನ ಎಂಚ ದೂಂಗೋಡು ಅವು ಪೂರ ಏನೇ ಕಲ್ತು ಕೊರಿ 1 ಗಂಟೆ ಟೈಮ್ ಕಲ್ತದು ಕೊರಿ ಬೊಕ ಅವು ಇಜ್ಜ ಅಂತ ಆಯ್ತು ದುಂಬು ಅಂಬರ್ ಕ್ಯಾಟ್ರಿಂಗ್ ಪಂಡು ಒಂದು ತುಳು ಆಯ್ತಾಡ ಅವು ಕೋಣಾಚೆ ಪಜೇರಾ ಫಾರ್ಮ್ ಅಲ್ಪ ಶೂಟಿಂಗ್ ಆತನ ನವೀನ್ ಡಿ ಪಟೀಲ್ ಬತ್ತಿ ಕ್ಯಾಟ್ರಿಂಗ್ ದ ಓನರ್ ಮೀರಿ ಅರವಿಂದ ಬೋಲರ್ ಕ್ಯಾಟ್ರಿಂಗ್ ಮಲ್ಪುನ ಕ್ಯಾಟ್ರಿಂಗ್ ಮಾಸ್ಟರ್ ಏನು ಆರಿಕಿ ಸಾನ ಪತ್ತದು ಕೊರ್ಪುನ ಬೊಕ ಭೋಜನಾಯ ಕುಂಡತ್ತ ಭೋಜನ ಆ ರೀತ ತರಕಾರಿ ಮಾತ ಕನ್ಪನ ಅಂಚಂದ ಸೀನ್ ಏನು ಸಾನ ಪಾಡ್ದು ಕೊರೋ ಒಂದು ಉಪ್ಪುನಾಕ ಅರವಿಂದ ಬೋಲರ್ ಎಂಕಿ ಬಿಸಾದಿಕಂತ ಕೊರ್ಪುನು ಕೊರ್ದು ಬೀಡಿ ಹೋಯ್ತು ಒಂದು ಉಪ್ಪುನು ಆಪಾಕ ಆರಿಗೊಂದು ಫೋನ್ ಮಲ್ ಬರ್ಪುನು ಅವು ಒಂಜಿ ಸೀನ್ ಆಯ್ತಲ್ಲ ಓದಿತ್ತೆ ಕುಡ್ಲಾಡಿ ಎಷ್ಟು ಜನ ಕುಡ್ಲಾಡ ಎಂಕಲ್ ಒಂಜಿ 50 ಜನ ಒಂಜೇ ಊರ್ದ ತಿರುಪತಿ ಅಡ್ದು
85 ಕಿಲೋಮೀಟರ್ ಪೋಡು ತಿರುಪತಿ ಆಡದು 37 ಕಿಲೋಮೀಟರ್ ಪೋಂಡ ಕಾಳಹಸ್ತಿ ಹಿಡಿದು ಬೊಕ್ಕ 18 ಕಿಲೋಮೀಟರ್ ಪೋಂಡ ನಮ್ಮ ಊರು ತಿಕ್ಕುಂಡು ವರ್ದಿಯಾಪಾಲಯಂ ಪಂಪೇರು ವರ್ದಿಯಾಪಾಲಯ ಅಲ್ತದಕ್ಕಲ್ಲ ಒಂಜೇ ವಿಲೇಜ್ ಇದ ಅಕಲ್ ಅಲ್ಪ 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 ರೂಮ್ ಮಲ್ತುಳ್ಳೆ ಏನು ಬಂದಾರಡ ರೂಮ್ ಮಲ್ತಿಲ್ಲ ಅಕಲ್ ಗೂಡ್ ಶೆಡ್ ಅಲ್ಪ ಕೆಲದಕ್ಕಲ್ಲಿ ಅದಕ್ಕೊಂದು ಪೇರು ಪೂರ ಕಾಂಡ 7 ಗಂಟೆಗೆ ಮೀಟ್ ಆವಿರಿ ಏನು ಮೀಟ್ ಆಪುಜಿ ಏನು ಅಂತ ಲೇಟ್ ಬರ್ಪುಂಡು ಅಕಲೆ ಪೂರ ಬತ್ತದ ರಾವಣ್ ರೋ ಸರ್ಕಿಲ್ಡ ಒರಿಯಾಗ ಪಾತೆ ಇರುದು ಆ ರೂಮ್ದ ಈ ರೂಮ್ದ ಅಲ್ಪ ಪೂರ ಒಂದು ಸೈಡ್ ಮೀಟ್ ಅದು ಒರಿಯಾಗ ಪಾತೆ ಇರುದು ಬೇಕಾ ಅಕಲ್ನ ಲೈಲಿ ಪೋವು ತುಲೆ ಅನ್ನೋರಕ್ಕ ಪ್ರತಿ ವರಿಯಾಗ್ಲ ಆನ ವೃತ್ತಿ ಪಂಡ ದೇವೇರು ಇತ್ತಿಲ್ಲ ಅಂದು ಅಂಡ ಇರ್ನ ದೇವೇರು ಅಂದು 44 ವರ್ಷದಿಂಚ 44 ವರ್ಷ ಅವೇ ಕುಟ್ಲ ಮ್ಯಾಂಗ್ಳೂರು ಬಿಡ್ದು ಬಕ್ಕ ಒಲ್ಪ ಪೋತಿಜ್ಜಿ ಆ ತೆಡ್ಡ ಉಂಟು ಎಂಕಿ ಮ್ಯಾಂಗ್ಳೂರು ಏರಿಕಿಲ್ಲ ಒಂಜಿ ಸಾನದೇರಿಗೆ ಎಂಕಿ ಬಂದತ್ತು ಒಂಜಿ ಸಾನದೇರ್ನಲ್ಲ ಕಂಪ್ಲೇಂಟ್ ಇಂಜಿ ಅಂಚೆ ಪೋತ ಅಂಚೆ ಉಬ್ದ್ರ ಮಲ್ತೀರಿ ಇಂಚೆ ಉಬ್ದ್ರ ಮಲ್ತೀರಿ ಒಂದು ಕಂಪ್ಲೇಂಟ್ ಇಜ್ಜಿ ನೆಕ್ಕದಾದ ಪುದಾರು ಅನ್ನೋರಕ್ಕ ಏಕೆ ಕತ್ತಿರಿ ಸಾನೆ ಪಂಡು ಈ ಕಲ್ಲದ ಪುದಾರ ಬತ್ತು ಯೂನಿವರ್ಸಲ್ ಕಾರ್ಬ್ರಾಂಡಿಯಂ ಪಂಡು ಚೆನ್ನೈ ಅಲ್ಪ ಯಾರಾದ ಬರ್ಪುನು ಮುಲ್ಪ ಕುಟ್ಲಾಡ ಮಾರೂರು ಮಿಷಿನ್ ಟೂಲ್ಸ್ ಉಂಡದ ಮರೂರು KS ರಾವ್ ರೋಡ್ ಅಲ್ಪ ಮಾತ್ರ ತಿಕ್ಕು ಬೊಕ ಒಲ್ಪಲ ತಿಕ್ಕು ಐಕೇತು ಲೈಫ್ ಉಂಡು ಐಕಿ ತಿಂಗಳು ದತ್ತಿನ 2 ತಿಂಗಳು 3 ತಿಂಗಳು ತರೈದು ಫಸ್ಟ್ ತರೈದು ಪೋಪುನೇ ಬೊಕ ಎಂಗಳು ಬೇತದಪ್ಪುನ ಆ ಥರ ಇದನ್ನು ಕಲ್ಲದೆತ್ತು ಸೈಡ್ ಬಾಡುವೇರಿ ఒక ಹೊಸ ಜೋಕುಲು ಮತ್ತು ಸಾನದ ಬೆಲೆ ಕಲ್ಪೇರೆ ಬರ್ಪೇರತ್ತ ಅಕ್ಕಲಿಗೆ ದತ್ತು ಕುರುಪ ಕಲ್ಪೇರೆ ಬರ್ಪನ ದಾಯಿಗೆ ಪಂಡಾಗಲಿ ಕಲ್ತು ದುಬೈ ಪೋವೇರೆ ಉಂಡು ಅನ್ನ ಅಮ್ಮೇರಿ ನ ಜನ ಮಾಮನ ಏರೆ 4 ಉಪ್ಪೇರಿ ಸಾನದ ಬೇಲೆ ಕಲ್ಪ ಪೋಡುಂಡ ಕಲ್ತದ ಬಲೆ ಪಂಪೇರಿ ಐ ಬೇಲೆ ಕಲ್ಪೇರೆ ಅಲ್ಪ ಈತ್ ಮಲ್ಲ ಸಾನ ಹತ್ತಿ ಈತೆ ಉಪ್ಪುಂಡು ಮುಲ್ಪ ಒಂದು ಟೈಲರ್ ಮಿಷಿನ್ದ ಮೋಟ್ರ್ ಉಂಡತ್ತ ಅವು ಸೆಟ್ ಮಾಡ್ತದೆ ಈರಿಕಿ ಸಾನ ಬಾಡೋಣ ಈರಿನ ಅಂಗಡಿ ಶಾಪ್ ಆಡೋದು ಇಲ್ಲಡ ತಿರುಗಿ ರಿಜ್ಜಲ್ಪ ಪತ್ತಿರಿ ಶೋಪ್ ಬಜಾರ್ ಅಂಚೆ ಈರ್ನ ಅಂಗಡಿ ಆಡ್ದು ಕರೆಂಟ್ ದಿತ್ತದು ಸಾನ ಪಾಡ್ದು ಕುರ್ಪೇರ ಬೇಗಡ ಪಾಡ್ದು ಇಂಚೆ ಪೊಗಳಿಗೆ ಪಾಡೋದು ಬೇಗಡೆ ಅಂಚೆ ಬೇಲಿಗೆ ಪೋಡಿಗೆ ಅದು ಮುಲ್ಪ ಕಲ್ಪೇರೆಗೆ ಅದು ಬರ್ಪೇರಿ ಕಲ್ತಾಂಡ ಬೇಕಾದ ದುಬೈನೇ ಅಕ್ಲಿಗೆ ಮಾತ ಕೊಡ್ದು ಬಿಟ್ಟು ಪಡ್ತಿಗಲ್ಲು ಇಂಜೆ 200-300 ಇರ್ನ ಈ ಕತ್ತಿರಿ ಸಾನದ ನೆಕ್ ಏತು ವರ್ಷ ಅಂಡು ಅನ್ನೋರಕ್ಕ ಈ ಸಾನೆಗೆ ಒಂದು 14-15 ವರ್ಷ ಅಂಡು ಎನ್ನ 44 ವರ್ಷ ಸರ್ವಿಸ್ ಅಡಿ 7 ಗಾಡಿ ಪೋಂಡು ಓಲ್ಡ್ ಅದು ಪಂಡ ಅವು ಸಾಗೋನಿ ಮಾರಾಟ ಮಲ್ಪುನ ಆಯ್ಕೆ ಅದು ಒಂಥ ಜಾಸ್ತಿ ಇದ್ದೇನ ಬರು ಬೊಕ ಬೇತ ಮಾರಾಟ ಮಿನೆ ಬತ್ತಿಂದ ಮಲ್ತಿನ ಮರ ಇಂಚೆ ಬೆಂಡ ಅದು ಗೋವು ಸಾಗೋನಿ ಅಂಡ 7 ವರ್ಷಗಳ ಬೆಂಡ ಪೂಜೆ ಪಂಡ ಅಡಿ ತರೆ ಇದ್ದು ಇಂಚ ಮಾತ ಪೆಟ್ಟು ಬೂರ್ದು ಹೊಡಿದು ಪೋಪ ನಿಜ ಅಂದ್ ಮರ ಬೆಂಡ ಬರ್ಪೂಜಿ ಈಕೆ ಒಂಚ 10-15 ವರ್ಷ ಉಂಟು 7 kg ಉಂದು ಟೋಟಲ್ ಒಂಜಿ 20 kg ಲೈನೆ ಹೊಸ ಕಲ್ಲು ಪಾಡುಂಡ ಬೊಕ ನಂಗೆ ಬ್ಯಾಗದು ಲೈ ಟೂಲ್ಸ್ ಮಾತ ಪಾಡುವೇರತ್ತ ಅಂಚ ಪೂರ ಮಲ್ತನ ಒಂಜಿ 20 kg ತಿರ್ತೆ ಅದೇ ಪಂಡ ಎಂಗಳಿಗೆ ಅಭ್ಯಾಸ ಉಂಡು 11 ತಿರುಗದ ಅಭ್ಯಾಸ ಉಂಡು ಅವು 11 ತಿರುಗನಾತು ದೂರ ಖಾಲಿ ಕೈ ತಿರುಗರಾಪುಚ್ಚಿ ಅವು 11 ಏತು ದೂರಲ್ಲ ಪೋವು ಮುಲ್ಪ ಹೋಗಲಿಕ್ಕೆ ದಿನದ್ದು ಅಂತ ಪಂಡ ಎಂಗಳಿಗೆ ಎಲ್ಲ ಪ್ರಾಣ ಅಭ್ಯಾಸ ಉಂಡು ಬಸ್ ಪೂರ ಪಾಡ್ರೆ ಬಿಡ್ಪೇರ ಬಸ್ ಇಟ್ಟಲ್ಲ ಅಡ್ಡ ಇಜ್ಜಿ ಎಂಕ್ಲಿಕ್ಕೆ ಬಸ್ದ ಕಂಡಕ್ಟರ್ದಕ್ಕೆಲ್ಲ ಪಂಪೇರಿ ಎಲ್ಲ ಈರ ಅಲ್ಪ ಪೋಪಿದ್ದಾರೆ ಮಾರ ಅಲ್ಪ ಪೊಣ್ಣು ಕತ್ತಿರಿ ಸಾನೇಜ್ ಬಂದು ಅಯ್ಯ ಪಂಡೇನು ಮುರಾನೆ ಅಲ್ಪದ ಒಂಜಿ ಪೊಂಜವು ಏರಿನ ಸಾನದೈ ಬತ್ತಿನ ಮುಲ್ಪ ಕಡುಪೇರಲೇ ಬಂದು ಅಕ್ಕಲೇ ಅದತ್ತು ದೀಪೇರು ಮಾತ್ರ ಮೋಕೆ ಇರ್ಬಂಡ ಪ್ರತಿವರಿಗೆಲ್ಲ ಬೋರ್ಡು ಈ ಸಾನದ ಈ ಬೇಲೆ ಪ್ರತಿ ಒಂಜಿ ಆಫೀಸ್ ಗೌರ್ಮೆಂಟ್ ಆಫೀಸ್ ಇಟ್ಟಲ್ಲ ಅಕ್ಕಲ್ಲ ಕತ್ತಿರಿ ಬಿಸಾತಿ ಮಾತ ಪೇಪರ್ ಮಾತ ಮೂರ್ನ ಪ್ರತಿ ಒಂಜಿ ಮೇಕೆಲ್ಲ ಸಾನದ ಬೇಲೆ ಬೋರ್ಡು ಸಾನ ಓನೊಂಜುಪ್ಪು ಅಕಲ್ನ ಮುಟ್ಟ ಕತ್ತಿರಿ ಬಿಸಾತಿ ಅಂಚ ಸುಮಾರು ಆಫೀಸಡ ಮಾತ ಸಾನಲ ಪಾಡ್ದುಳ್ಳೆ ತುಲೆ ಇಂಕುಲು ಈ ಪೊರ್ತುಡು ನಮ್ಮ ಒಂಜಿ ಪಾತೆರ ಪನ್ನೋಡು ನಮ್ಮ ಬಾಕಿದ ಗಡ್ಡೆ ಮಾತ ಕೆಲವು ವಿಡಿಯೋಸ್ ಮಾತು ಒಂದು ಬಸ್ ಕೊಂಚ ಮಲ ಗೋನಿ ತುಂಬ ಬತ್ತಿನ ಜಪ್ಪವನ ಪರಿಸ್ಥಿತಿ ಈ ಕಾಲಘಟ್ಟಡ್ಲ ಅನುರಕ್ಕನಕುಲು ಅಂಚಿನಕುಲು ಬೆನ್ಪುನ ಚಿತ್ರ ಈ ಸಾಮಾನು ಆ ಪಾಡ್ರಲ್ಲಿ ಒಂದು ಅವಕಾಶ ಕೊರ್ಪೇರ ನಮ್ಮ ತುಳುನಾಡದ ಫುಲ್ ಜನ ಇತ್ತಿಂದಲ್ಲ ಅಪ್ಪ ಲೆಕ್ಕಿಸ್ ದೀಪನ ಜಾಗಡ ಸಾದಿ ಜನ ಪೋಪ ನಡಪನ ಸಾದಿ ಉಂಡತ್ತ ಅಲ್ಪ ಸೀಡ್ದ ಬದಿಗೆ ಬತ್ತೊಂದು ಕುಳ್ಳುವೇರಿ ಏರ್ಲ ಅಡ್ಡ ಪಾತಿರ್ಜೇರಿ ಏರ್ಲ ಅಡ್ಡ ಪಂಡ್ಪುಜಿ ದಿಲ್ಲ ಪಂಡ್ಪೇರು ಪಂಡ ಅಕ್ಕಲ್ ಒಂಜಿ ಅಕ್ಕ ಇತ್ತೆ ನಮ್ಮ ಕುಟ್ಲ ಬಂದ ಈ ಕುಟ್ಲದ ಸಂಗತಿ ಪಂಡ ಇತ್ತೆ ಕುಟ್ಲ ಮಾತ ದುಬೈ ಪೋದು ಅಂಚ ಪೋದು ಇಂಚ ಪೋದು ಜೋಕುಲು ಮಾತ ಕಲ್ತಿದ್ದಿ ನಮ್ಮ ಹಿಂದಿಟ್ಟ ಪಂಡ್ಪೇರಿ ಮ್ಯಾಂಗ್ಳೂರು ಪೂರ ಬೀಡಿದನೆ ದುಂಬ ಆ ಕಾಲು ಹಿಡ್ದು ಇತ್ತಿನ ಮತ್ತೆ ಆ ಕಾಲ ಹಿಡ್ದು ಬೀಡಿಟೇನೆ ಮುಕ್ಕಳು ಜೀವನ ಮಾಲ್ತಿ ಇತ್ತಾಕಲ್ನ ಜೋಕುಲು ಪುರ ಇತ್ತ ಬಸ್ ಇಟ್ಟು ಅವರೇ ಟಿಪ್ ಟಾಪ್ ಇಟ್ಟ ಪೋಂಡಲ್ಲ ಒಂಜೆ ಕಾಲ ಅಪ್ಪದ ಅಪ್ಪನೇ ಬೀಡಿ ಕಟ್ಟಿದ ಅಕ್ಕಳಿಗೆ ಸಾಂಕುದು ಪುಂಡು ಆ ಪಂಪಿ ಬೀಡಿ ವಾಲಂಕಿ ಖಾನ್ದಾನಿ ಇಮಾನ್ದಾರಿಗೆ ಆಮ್ದಾನಿ ಪಂಪೀರಿ
ನಮ್ಮ ಕುಟ್ಲಡೆ ಬೀಡಿ ವಾಲೋಂಕಿ ಖಾನ್ದಾನಿ ಇಮಾನ್ದಾರಿ ಕಿ ಆಮ್ದಾನಿ ಪಣ ನಮ್ಮ ಕುಟ್ಲಾಕಲಿ ಬೀಡಿ ಕೆಟ್ಟದು ಇಮಾನ್ದಾರಿ ಆಡೆ ಬೆಂತದು ಜೋಕುಲಿಗೆ ಮಾತ ಕಲ್ತಾಡ್ದೀನಿ ಇತ್ತ ಅಕ್ಕಲ್ಲಿ ಟಿಪ್ ಟಾಪ್ ಇಟ್ಟೆ ಮಲ್ಲ ಮಲ್ಲ ಜಾಬ್ ಇಟ್ಟೆ ಮತ್ತು ಬಸ್ ಇಟ್ಟೆ ಬಸ್ತಿನಲ್ಲ ಅಕ್ಕಲಿಗೆ ಗೊತ್ತುಂಡು ಮತ್ತೆ ನಮ್ಮ ಅಪ್ಪ ಪೂರ ಒಂಜಿ ಕಾಲಡಿ ಬೀಡಿ ಸಾಂಗ್ ಬೀಡಿ ಕಟ್ಟಿದೆ ಎಂಗಳಿಗೆ ಸಾಂಕದಿಲ್ಲ ನಮ್ಮ ಅನ್ನೋರ್ ಕಾಕ ಫಂಡ್ ರೆಕಾರ್ಡ್ ಒಂದೊಂಜಿ 15-14 ಕಿಲೋ ಉಂಡು ನೆಟ್ ದಾದ ಮತ್ತ ಪಂಡ ಎಂಕ್ಲೆ ತುಯರ್ ದಿಕ್ಕುನು ಎಂಕ್ಲೆ ಮುಲ್ಪ ಕಿಟ್ಟಿರಾಟು ನಂಜಿ ಮಾತ್ರ ಅಣ್ಣ ನೆತ್ತ ವಿಶೇಷತೆ ಇದು ಎಂಗಳು ಈ ತಡೆ ಇತ ಕತ್ತಿರಿ ಮಾತ ಕೊರ್ಪೇರತ್ತ ಸಾನ ಬತ್ತೇರೆ ಈ ತಡೆ ದೀಪೇರಿ ಪೂರ ಕತ್ತಿರಿ ಕೆಲದಕ್ಕಳನ ಕತ್ತಿರಿ ಈ ತಡೆ ಕೆಲದಕ್ಕಳನ ಕತ್ತಿರಿ ಈ ತಡೆ ಕೆಲದಕ್ಕಳ ಮುಲ್ಪ ಒಂಜ ಕಡ್ಡಿಲ್ಲ ಹಾಕದೆ ದೀಪೇರಿ ಸಪ ಊರ್ದ ಕಡ್ಡಿ ಐತಳ್ಳ ಪಾಡ್ದೆ ದೀಪೇರಿ ನಾಲೆ ಮೇಡ್ದ ಕತ್ತಿರಿ ಬರಪನ ಈರು ಕೊರ್ನ ಕತ್ತಿರಿ ಮುಲ್ಪ ಆರು ಕೊರ್ನ ಕತ್ತಿರಿ ಮುಲ್ಪ ಆರು ಕೊರ್ನ ಮುಲ್ಪ ಅಂಚ ದೀಪೇರಿ ಆಯ್ಕೆ ಅದು ಅವು ಇಂಚ ದೀಪನ ಬಕ ಅವು ನಮ್ಮ ಮರದ ಪಲ್ಲೆಗೆ ದುಂಗನ ಅವು ಸೈಕಲ್ದ ಚೈನ್ ಈ ತಡೆ ಬೇರಿಂಗ್ ಉಂಡು ಮೂಜಿ ಬೇರಿಂಗ್ ಉಂಡು ಮುಲ್ಪ ಒಂಜಿ ಬೇರಿಂಗ್ ಅಲ್ಪ ಒಂಜಿ ಬೇರಿಂಗ್ ಉಂಡು ಆಯ್ಕೆ ಎಂಗಳು ಗಡಿ ಎಣ್ಣ ಮಾತ ಪಾಡೊಂದು ಉಪ್ಪೆ ಬಂಡಾರೆ ದುಂಗನ ಅದು ಮರದ ತುಂಡು ಕಾಲು ದೂಂಗೇರಿ ಇಂಚ ದೂಂಗೇರಿ ಬೊಕ ನಮ್ಮ ಈ ಬೆಲ್ಟ್ ಒತ್ತು ಮುಲ್ಪ ತಿಕ್ಕುಜ್ಜಿ ಕುಟ್ಲಾಡು ತಿಕ್ಕುಜ್ಜಿ ಚೆನ್ನೈ ಮೋರ್ ಮಾರ್ಕೆಟ್ ಉಂಡು ಅಲ್ಪ ಬೋದು ಕನ್ಪುನ ಬೊಕ ಕಲ್ಲು ಮುಲ್ಪನೆ ತಿಕ್ಕು ಈ ಹಬ್ಬು ಉಂಡತ್ತ ಹಬ್ಬು ನಮ್ಮ ಊರಾಡನೆ ಮಲ್ತಿ ಕನ್ಪುನ ಹಬ್ಬು ಬಂಡ ನಮ್ಮ ಈ ಸೈಕಲ್ದ ಹಬ್ಬು ಉಂಡು ಸೈಕಲ್ದ ಹಬ್ಬು ಉಂಡದ ರಿಮ್ ದೀಪನ ರಿಮ್ ಕುಲ್ಲನ ಹಬ್ಬು ಆ ಹಬ್ಬವು ಹಬ್ಬಿಗೆ ಎಂಗಳು ಮರದ ಮಾತ ಕವರಿಂಗ್ ಮಲ್ಪೇನೆ ಈ ಮರದ ಕವರಿಂಗ್ ಮುಲ್ಪ ಮಲ್ತ ಕೊರ್ಪುಜ್ಜಿ ಆಯ್ಕೆ ಅದು ಅಲ್ಪನೆ ಹಬ್ಬದಿತ್ತು ಅಲ್ಪನೆ ಕವರಿಂಗ್ ಪೂರ ಮಲ್ತಿ ಕನ್ಪುನ ಬೆಲ್ಟ್ ಚೆನ್ನೈ ಎಗ್ಮೂರ್ಟೆ ತಿಕ್ಕುಂಡು ಅಂಚ ಎಂಗ್ಲು ಮಾತ ಕಾಸು ಕೊರ್ನ ನೀರು ಈ ತಡೆ ಪಾಡು ಅದೇ ಈ ತಣ್ಣ ಅಂಚ ಎಂಗಳು ಈ ಬರ್ತಿ ಕಾಸಿದ್ದಿ ಒಂದು ಅಲ್ಪ ಮಾತ ಪೋಪೇರಿ ಆಣಿ ಗುದ್ದೇರೆ ಅಕ್ಕೆಲ್ಲ ಪಂಡ್ಬಿಡಿ ಕಾಸಿದ್ದಿದ್ದು ಪೋಪಿನ ಬಿಡ್ಚಿ ಮರ ಸ್ಟೌನ್ ಇಟ್ಟ ಮಾತ ಹೋಟೆಲ್ ಅಂಡ ಏನು ದೀತಿದ್ದ ಏರ್ಲ ಐನಿ ಕಾಸು ಮುಟ್ಟಿಜ್ಜಿ ಕೆಲ ಹೋಟೆಲ್ ಇಟ್ಟ ಮಾತ ಎಂಕಲಿ ತಿಂದು ಬತ್ತು ಓಪನ್ ಮತ್ತು ಕಾಸು ದಪ್ಪನು ಅಪ್ಪ ಹೋಟೆಲ್ದ ದನಿ ಪಂಡ್ಪುಂಡು ಲೇ ಮರ ಕಾಸು ಆಯ್ತೋಡೆ ದೀತಿದ್ದು ಅಂಚ ಐತ ಕುಲ್ಲುನ ಬಿಡ್ಚು ಮರ ಏರನ್ನ ಪತ್ತೊಂದು ಬೋದು ಅದು ಅವು ಎಲ್ಲ ಪತ್ತೊಂದು ಪೋಪು ನಂಬಿಕೆ ಹಾಂ ಅಂಚನೆ ದೀತು ಪೋಪೆ ಇದ್ದ ಇಂಚ ಓಪನ್ ಮಲ್ತಾನೆ ಕಾಸ ಈತ ಬತ್ತಿನ ಬೋನಿದ ಕಾಸವು ಅವು ಅಂಚನೆ ದೀತು ಪೋಪೆ ಏರ್ಲ ಮುಟ್ಟಿಜ್ಜು ಹೋಟೆಲ್ ದನಿ ಪಂಡ್ಪೇರಿ ಕಾಸು ದೆತ್ತು ಕೀಸೆಟ ಬಾಡುಂದಿಲ್ಲ ಅಲ್ಲ ಇಜ್ಜಿ ಹಿಡಿದು ಪೋಪುನ್ನ ಅವು ಸುತ್ತಿ ಮತ್ತು ಆಣಿ ಗುದ್ದೇರೆ ಬೇಕು ಕತ್ತಿರಿಕೆ ಕೋಡಿ ಮೀನು ಇಂಚ ಬುಡ್ದಿತ್ತಿಂಡ ಮುಲ್ಪ ಇಂಚ ದೀತಿದ್ದು ಗುದ್ದನ ಇಂಚ ಗುದ್ದಂಡ ಕೋಡಿ ಕೂಡು ಅಂಚ ಗುದ್ದದ ಮುಲ್ಪ ಡ್ಯಾಮೇಜ್ ಬುಡ್ದನ ಬೇಕು ಜಾಸ್ತಿ ಪೊಡಿದು ಪೊಂಡ ಮರದೆತ್ತಿದ್ದು ಬೇತ ಮರ ಪಾಡುವೆ ಅಂಚ ಬೀಡಿ ಕತ್ತಿರಿಕಾಯ ಸಾನ ಮಲ್ತಿ ಬಿನ್ಪುನ ಕಾಸಿಟ ಬರ್ಕತ್ತುಂಡು ಎಡ್ಡೆ ದೇವರೆಡ್ಡೆ ಬರ್ಕತ್ತು ಗುರುಪೇರಿ ಪಂಡ ನಮ್ಮ ಬುದ್ಧಿ ಎಡ್ಡೆ ಒಪ್ಪುಡು ಹಾಳು ಬುದ್ಧಿ ಉಪ್ಪೇರು ಹಾಳು ಬುದ್ಧಿ ಅಂದ್ರೆ ಈ ಕೈಟ ಬಿನ್ತೇರಿ ಈ ಕೈಟ ಪೂಂಡು ಎಂಗ್ಳಿಗೆ ದಾಲ ದುರಭ್ಯಾಸ ಮಲ್ಪೇರು ಲಾಪ ಗೊತ್ತಾವು ಎಂಗ್ಳು ಬಿನ್ಪುನ ಕಮ್ಮಿಡಿ ಏತು ಬರ್ಕೊತ್ತುಂಡು ಪುಂಡು ಎಂಗ್ಳು ಬೀಡಿ ಕತ್ತಿರಿ ಸಾನ ಪಾಡ್ದು 30 ರೂಪಾಯಿಗೆ ಐತಾಡೆ ಏತು ಬರ್ಕೊತ್ತುಂಡು ಅವು ಎಂಗ್ಳು ತೋಜೋಡುಂಡ ಕಾಲು ನುಪ್ಪುಣ್ಣೋಡು ಆತೆ ನುಪ್ಪುಣ್ಣದು ಆ ದೇವರನ್ನ ಪದಾರ್ಥ ಜಪ್ಪೋಡು ದುರಭ್ಯಾಸ ಮಲ್ತದ ಅಂಚ ಇಂಚ ಖರ್ಚ ಮಲ್ತಿಂಡ ಬರ್ಕತ್ತಿ ದಾದ ಉಂಡು ಗೊತ್ತಾ ಪೂಜಿ ಎಂಗಳು ಒಂಜೊಂಜಿ ಕಾಸು ಪಿರ ಪಾಂಡ ಬರ್ಕತ್ತು ಪೂಜಿ ಎಂಕ್ಲಿಗೆ ಅವೇ ಅನೋರಕ ತುಲೆ ಈತ್ 44 ವರ್ಷಡು ಈತ್ ಊರಿಗೆ ಪೋಯಾರು ಎತ್ತೋ ಸಾವಿರ ಜನಕ್ಲೇನು ತುಯ್ಯಾರು ಮೋಕೆನ ಸಂಪಾದನೆ ಮಂತಾರು ಐ ಬ್ಯಾರಿ ಐ ಹಿಂದೂ ಕ್ರಿಶ್ಚನ ಮಾತ್ರ ಇಲ್ಲ ಬುರ್ದು ಸರ್ವ ಧರ್ಮದ ಕುಲ್ಲ ನಮ್ಮ ಒಂಜೆ ಪನ್ಪಿನ ಚಿತ್ರನ ತತ್ವದ ಅಡಿಟ್ಟು ಬದುಕಿನ ಚಿತ್ರನ ನರಮಣಿ ಪಂಡ ತಪ್ಪ ಒಂದಿರು ಈ ಪೊರ್ತುಡು ಅನೋರಕ ಎಂಕಲ್ನ ಬಾರಿ ಮಲ್ಲ ಆಸೆ ಉಂಡು ನಮ್ಮ ತುಳುವೇರು ವಾಂಡು ಸಾಧನೆ ಮಲ್ತಿತ್ತಂಡ ಆ ಸಾಧಕನ ಮಾತ ತುಳುವೇರಿಗಳ ಪರಿಚಯ ಮನ್ಪೋಡು ಅತ್ತ ನಂಗೆ ಪಿರಾಕದ ಕಾಲದ ಒಂಜಿ ಆ ಕತ್ತರಿ ಸಾನೆ ಅದಪ್ಪು ಐಸ್ ಕ್ಯಾಂಡಿ ಅದಪ್ಪು ಏನು ಮಾತ ಕುಡತ ಪೀಳಿಗೆಗೆ ತೂಪವಾಡು ಬಂದ್ಬಿಡ ಚಿತ್ರ ಇಲ್ಲೇ ಪ್ರಯತ್ನ ಎಂಕಲ್ನ ಅಂಚಾದು ಒಂಜಿ ಗಂಟೆದಾತ ಎಂಕಲ್ ಪೊರ್ತು ಇರ್ನೊಟ್ಟಿಗೆ ಕಳೆವನ್ನಿ ಎಂಕ್ಲೆ ಭಾರಿ ಖುಷಿ ಅಂಡ್ ಅವನ ಎಂಕಲ್ನಲ್ಲ ಅಮ್ಮ ಕಟ್ಟುನು ಬೀಡಿ ಪ್ರತಿಯೊಂದು ನಮ್ಮ ತುಳುನಾಡು ಇರ್ ಪನ್ಲಕನೆ ಕಡೆ ಎತ್ತೇ ಮಲ ಉದ್ಯೋಗ ಇತ್ತನಲ್ಲ ಬೇಸ್ ಬೀಡಿ ಬಂಡ ಗೊತ್ತುಂಡು ನಂಗೆ ಅಂಚಾದು ಇಂಕಲ್ ಕೊರ್ಪುನ ಚಿತ್ರ ನಂಗೆ ಎಲ್ಲಿಯ ಮಾನದಿಗೆ ನೀರು ಸ್ವೀಕಾರ ಮನ್ಪಡು ಒಂದು ನಮ್ಮ ಅಪ್ಪೆ ಭಾಷೆ ತುಳು ಭಾಷೆದ ತುಳುನಾಡದ ಫ್ಲಾಗ್ ಅವೇನು ಇರೆಗೆ ಪದೇ ಪಾದ ಇರ್ನ ಈ ಬೇಲೆ ಎಂಗ್ಳು ಸಾರ್ಥಕತೆನ ಜಿಂಜಾವನ ಚಿತ್ರ ಪೊರ್ತು ನವರಾಕ ಅನೋರಕ ಕಡೆ ಕಾದು ನಮ್ಮ ತುಳುವೇರಿಗೆ ಒಂಜಿ ರಡ್ಡು ಪಾತಿರೇರ್ನ
ಹೆಂಗೆ 44 ವರ್ಷ ಹಿಡ್ದು ಹೆಂಗೆ ಬೀಡಿದ ಕತ್ತಿರಿ ಕೊಡ್ದು ಹೆಂಗೆ ಉಪಕಾರ ಮಲ್ತನ ಮಾತ ಅಕ್ಕ ಅಮ್ಮ ದಕ್ಕಲಿಕ್ಕೆ ಏನ ಟ್ಯಾಂಕ್ಸ್ ಬಂದೊಂದುಲ್ಲೆ ನಿಖಲ್ನ ಭಾರಿ ಭಾರಿ ಉಪಕಾರ ಅವೇ ಕುಟ್ಲ ನಾಡುಡೆ ಬಿಂತಿದೆ ಎನ್ನ ಜೋಕಲಿಕ್ಕೆ ಮಾತ ಕಲ್ತಾಡಿಯೇ ಇವಾಗ ನಮ್ಮ ಇತ್ತ ಬತ್ತಿನ TV ಚಾನಲ್ ದಕ್ಕಲಿಕ್ಕೆಲ್ಲ ಎನ್ನ ಭಾರಿ ಭಾರಿ ಉಪಕಾರ ದಾದ ಪುದಾರ ಪಂಟಿನ ಸೊಲ್ಮೆ TV ಚಾನಲ್ ದಕ್ಕಲಿಕ್ಕೆಲ್ಲ ಎನ್ನ ಭಾರಿ ಭಾರಿ ಉಪಕಾರ ఇంకులు హనురకన నంబర్లా స్క్రీన్ పాడుందుల్లా ఆ రెక్కడు ఓ మాత ఊరు పండడుతులే ఆ ఊరు దక్కులు మేరే కాల్ ಮನ್ಪುಲೆ ನಮ್ಮಲ್ಲಿ ಇಲ್ಲಡೆ ಕತ್ತೇರಿ ಸಾನೆ ಹತ್ತನ್ನಾಂಡ ಓಣ್ಲ ಸಾನೆ ಮನ್ಪರೆ ಎತ್ತನ್ನಾಂಡ ಖಂಡಿತ ಬದಲಾರಿ ಕಾಲ್ ಮನ್ಪುಲೆ ಕರೆಕ್ಟ್ ಅಂಚಿನ ಅಡ್ರೆಸ್ ಪಂಡ ಪೋಪರಿ ರಾಡೆ ಪೋಪೆ ಖಂಡಿತ ಒಂದು ನಮ್ಮ ಕತ್ತೇರಿ ಸಾನೆದ ಅನುರಕನ ಬದುಕಿದ ಕತೆ ನಮ್ಮ ಮಾತಾಡ್ಲಕ್ಕೆ ಏನೊಂದು ಬತ್ತಾ ಕುಡಂಜಿ ಎಗ್ಗೆಡೆ ನಮ್ಮ ಕುಡಂಜಿ ಆ ಎಪಿಸೋಡ್ದೊಟ್ಟಿಗೆ ಕೂಡ ನಾವು ಮಾತಾಡ್ಲ ತಿಕ್ಕಗ ಆತನಟ ಮಾತಾಡ್ಲತ್ತು ಒಂದು ಪ್ಲೇಂದು ನಮ್ಮ ಚಾನಲ್ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಜೈ ತುಳುನಾಡು ಜೈ ತುಳು